ಆವಡ್ ಬಂದಲೆ ಇನಿ ಕಾರ್ಯಕ್ರಮಡು ದೇಶೋದಾಸರಿಗೆ ಸನ್ಮಾನ ಆತದೆ ಅಧ್ಯಕ್ಷರು ಅದರ ಬಗ್ಗೆ ಎರಡು ಪಾತಿರಿ ಬಾರಿ ಪೊರ್ಲದ ಪಾತಿರಿ ಅರೆಗಳ ಸೊಲ್ಮೇಲು ಇತ್ತೆ ಬಾರಿ ಖುಷಿತ ಕ್ಷಣದ ಮಂಡನಾಂಡ ನಮ್ಮ ಕೇಶವದಾಸರಿಗೆ ಸನ್ಮಾನ ಆತನೆ ಇಕ್ಲ ಕನತಲಕನೆ ಆಸೆದಲಕನೆ ಅರೆಗೆ ಸನ್ಮಾನ ಆತನೆ ಇತ್ತೆ ಸನ್ಮಾನಿತ ಹಿಡಿದು ಒಂಜಿ ರಡ್ಡು ಪಾತೆರ ರಡ್ಡು ಪಾತೆರ ಪಾತಿಲ್ಲ ಕೇಶವರ भले अक्के तंदर जमल फास्ट वाले ಉರ್ಪೆರ್ಲ ತಾಕತ್ತಿಜ್ಜಾಡ ಟೆಸ್ಟ್ ಮಲ್ಪುಣಿ ಮೈಕ್ ವಾನ್ ಉಂಡ ಹೊರ್ಪುಣ್ಣ ಎನ್ನ ಮೋಕೆದ ಗಣ್ಯರೇ ಓಕೆದತ್ತೆ ಬೇಜಾರು ಬರ್ಪುಣು ಅಂಚೆನೆ ಎನ್ನ ಎದುರುಡು ಕುಲ್ಲು ದಿನ ಎನ್ನ ಮೋಕೆದ ಅಭಿಮಾನಿ ಅಭಿಮಾನಿ ಬಂದುಲೆ ಮಾತಿರಿಗಳ ಮೋಕೆ ಕೊರೊಂದುಳ್ಳಿ ಅವು ಟೆಕ್ನಿಕ್ ಏನು ನಿಜವಾದಲ ಯಾನೆ ಈ ಸೇಸಪ್ಪ ಕೋಟ್ಯಾನಿಡ ಎಂಕ್ ಸನ್ಮಾನ ಮಲ್ಪುಲೆ ಪಂದು ನಾನು ಕುಸಾಲಿಗೆ ಪಂತೀನಿ ನಿಜ ಪಂತಿನಿ ನಿಜನೇ ಪಂತಿನಿ ಆಯೇ ಇತ್ತಾಗ ಬರ್ಚಿಂದ ಆತನು ಸನ್ಮಾನ ಈ ಸನ್ಮಾನ ಗಾತಿಂದ ಏನಿದೆ ಮಲ್ತಿದೆ ಬಂಜಿ ಸೂ ಬರ್ಪುಣೆ ಕಾಣ ತೆಲ್ತುಂದುಳ್ಳೆ ಮೂಳೆ ಸನ್ಮಾನ ಮೂಳೆ ಕೊದ್ದಿಯುಂದುಂಡೇಣ ಬಾರಿ ಎಟ್ಟೆ ವಿಷಯ ವೇದಿಕೆಡೆ ಎತ್ತಿನ ಪೈಮಾಮು ಬೊಕ್ಕ ಸುರೇಶ್ ಮಾಸ್ಟ್ರ್ ಎನ್ನ ಸೇಸಪ್ಪ ಕೋಟ್ಯಾನ್ ಎನ್ನ ಮತ ಎಡೆ ಎಡ್ಡೆ ಗುಣಗಾನ ಮಲ್ತೇರು ನಂಗೆ ಮುಕ್ಕಲ್ದಕ್ಕೂ ಸನ್ಮಾನ ಎಟ್ಟೆ ವಿಷಯ ಸಾಧಕರ ಏರೆಗಳ ಮಲ್ಪೊಡೆವು ಮಲ್ಪುಲೆ ಅವರಿಗೆ ಖುಷಿಯಾಗಿದೆ ಅಂಡ ಈ ನಮೂನೆದ ಗೌಜಿದ ಸನ್ಮಾನ ಪುಡ್ಚಿ ಪಣ್ಣಗ ತಡೆ ತೀರಂದ ಪಂಡ್ರು ಧನ್ಯವಾದ ಖುಷಿಯಲ್ಲಿ ಆನಂದ ಬಾಷ್ಪ ಉದಿರಿದೆ ಅವರದು ಇಂಥ ಕಾರ್ಯಕ್ರಮ ಇಷ್ಟು ಅದ್ಧೂರಿಯಾಗಿ ನಡಬೇಕಾದ್ರೆ ಅವರಿಗೆ ಅಷ್ಟು ಖುಷಿಯಾಗಿದೆ. ಬನ್ನಿ ಇವ್ರೆ ಮೇನೀರ್ ಬರ್ಪಣ ಮೇನೀರ್ ಪತಂದು ಕುಜ್ಜಿಳ ದಿಂಜಾದಿಲ್ಲಿ ಮೇನೀರ್ ಬರ್ಪಣ ಅವರು ಖುಷಿಯಾಗಿದೆ ಅವರಿಗೆ. ಬಂದುಲೆ ಬಾರಿ ಖುಷಿ ಅಂಡ್ ಇತ ಮುಗಿತಲದ ಚುಕ್ಕಿಗೆ ಬರೋದಿಲ್ಲ ಅವಡು ಎಂಗಲ ಖಜಾಂಚಿನ ಶರತ್ ಪೂಜಾರ್ಲು ಧನ್ಯವಾದ ಸಮರ್ಪಣೆ ಕೊರಡು ಬಂದಕ್ಕೆ ಏನೊಂದಿಲ್ಲ ಬಟ್ ಔಟ್ ಸಾಯ್ತು ಅವಡ ಬಾರಿ ಶೋಕದ ಸನ್ಮಾನ ಕಾರ್ಯಕ್ರಮ ಈ ಪುರ್ಲದ ವೇದಿಕೆಡು ಬಾರಿ ಊರ್ದ ಗಣ್ಯರ ಬೈದ್ಯರ ಅಕ್ಕಿಗೆ ಮಾತ ಯಾನ್ ಇನಿತ ದಿನಟ್ಟೆ ಯಾನ್ ಧನ್ಯವಾದ ಕೊರೊಂದಿಲ್ಲ ಧನ್ಯವಾದ ಕೊರೊಂದಿಲ್ಲ ಸಿಸಪನ್ನ ಈ ಕೊರು ಪೂಜಾರಿ ಅವು ಮೈಕೋಡು ಅವಡೆ ಪಂತ ಮುಟ್ಟಲ್ಲ ಕೇಂಡು ಈ 5 ಅಲಗಡಿ ಉಂಟು ಈ ನಿನ್ನ ಮೇಲೆ ಏನು ಮಲ್ಪು ಬಡ ಮಾರೆ ಶಾ ಮಾತ ಪೋಯರು ಮಾರೆ ನಲೆ ನಮ್ಮ ಕೊರ್ಪುಣೆ ಅಂದ್ರೆ ಎಲ್ಲ ಪೋಪ್